ಕಿರಿ ಅತುಲೆ ಎಂಚಾತನ ಬೇರ್ನ ಇರುವಂತ ದಾಟಿ ಬರ್ತಿದ್ದೀವಿ. ಹಾ, ಇರುವಲ್ಲಿ ಸಾಲಿನಿ ಅದೇ. ಹಾ, ಅಲ್ಲೇ ಒಂಜಿ ತಾಲಿನಿ ಅಲ್ವಾ? ಇರು ಬಣ್ಣಗಣಿ ತೋಳಿಲ್ಲಿ ಗಾಂಧಿನಗರ ಬೇರೆ ಚೂರು ಅರ್ನಾಲಕ್ಕನೆ ಸ್ಟ್ರಾಂಗ್ ಇಲ್ಲ. ಎಂಚಾತನಿಗೆ ಅಗಡಿಗೆ ಎಂಚಾತನ ಎಡ್ಡೆ ಹಾಕ್ತಿದ್ದಿ ನಿಕ್ಲೆ ಎಂಚಿನ ಸಾಟಿ ಓಟಿನಿ ತಿರುಗಲಿಗೆ ಎಂಚಾತನೆ ಒಂಚೂರು ತಾಟಿ ಅರ್ನೆಡ್ದು ಒಂಚೂರು ಕಮ್ಮಿ ಬರ್ತದೆ. ಹಾ, ಇರುವಲ್ಲಿ ಮುಕ್ಕುಲ್ನ ಆ ಡ್ಯಾನ್ಸ್ಗೆ ಬತ್ತದ ಕೊರನಂಚಿನ ಆ ಫ್ಯಾಷನ್ ಶೋ ಅದಿಪ್ಪು ಪುದರಿಂಚಿನಿ ಭೂಮಿಕಾ. ಚಲಿ ಏತು ಶೋ ಈ ಭೂಮಿ ಉಂತದ ಪೊರ್ಲ ಕಟ್ಟದ ಉದಾರ ಭೂಮಿಕಾ ಯಾದ ಮಗುನಿ ಡಿಗ್ರಿ ಚೂರು ತಿರುಗಲಿಕ್ಕೆ ತುಕ ಎಂಚಾತದೆ ಅರು ಫ್ಯಾಷನ್ ಶೋದವ ಇತ್ತ ಶೋ. ಹಾ, ಎಸ್, ಇರುವಲ್ಲಿ ಎಂಚಿನ ಪುದರ್ ಪ್ರಕೃತಿ ಚೂರು ತಿರುಗಲಿ ತುಕ ಅರೆಗೂ ಮಾತ್ರ ಪುರ್ಸೋತಿದ್ದಾಳು ಹೊರನೇ ಪೂತದಿಲ್ಲ ತೊಂಬತ್ತಲೆ ಕೊಟ್ಟದ್ದು ಎಂಚಾತನು ಮಲ್ಲೆ ಜಾತಿ ಒಂತೆ. ಹಾ, ಎಸ್, ಇದೆ ಈಟ್ ಜನಟ್ ಏರ್ನ ಶೋಕ್ ಆತಂದ್ರೆ ಏರು ಶೋಕ್ ಬರ್ತದೆ ಮುಳ್ಳು ಏರೊಂದು ಪಲ್ಲೆ ಒಂಜಿ ಏರ್ನ ಪುದರ್ ಗೊತ್ತುಂಡ ತೇಕಲ್ಲ. ಎಸ್, ಪಲ್ಲೆ. ಹಾ, ಮೂರ ಒಂಜಿ ನಾವು ಕುಟುಂಬಣಿ. ಹಾ, ಅಂಚ ಬಣ್ಣನ ಹತ್ತತಿ ಎನ್ನ ಪ್ರಕಾರವಾದ ಪೂರ ತಿರ್ಗಲಿ ಮಾತೆಲ್ಲ ಹಂಚಿ ತಿರ್ಗಲಿ. ಇದು ಶೋಕ ಅದು ಐತಾತಿನಿ ಒಂಜಿ ಇಂಬೇರ್ನ ಶೋಕ ಇಂಬೇರ್ನ ಶೋಕ ಆತಂದ್ರೆ ಬಲ್ಲೆ ಕೈ ಇಂದು ಬಲ್ಲೆ ಬೊಕೊಂಜಿ ಶೋಕಾದ ಫ್ಯಾಷನ್ ಶೋದಲೆಕ್ಕ ಮತ್ತು ಉಂತಿನಾರು ಭೂಮಿಕ ಈರಿಡು ಬಲ್ಲೆ రెండు ಜನಕ್ಕೆ ಬಹುಮಾನ ಕೊರಲಿ. ಹಾ, ಕೊರ್ಲು ಮಂತ್ರಿ ಈ ಬಾಲೆಗೂ ಮಾತ್ರ ಬಹುಮಾನ. ಅರೆ ಗೊತ್ತಿ ಬಹುಮಾನ ಕೊರ್ಕೋಬೋದು ಮಾಡ రెండు ಜನ ಜೋಕ್ಲಿಗೆ ಮುಖ ಮುಕ್ಳಿಗೆ ಬರೋ రెండు ಕೈದು ಜೋರೈನ ತಾಟಿ ಕೊರ್ಲೆ. ಇದು ಖಾಲಿ ತಮಾಷೆ. ಗಟ್ಟಿ ಹಂಗೆ ಗೊತ್ತಾ ಇನ್ನು ಬೀರ ಇದ್ದೇನೆ ಏಸಲ್ಲ. ಐನು ಸ್ವಾಗತದ ಈ ಬಾಲೆಡ ಕೊರ್ಲೆ ತುಕ రెండు ಜನಕ್ಕೆ ಬಹುಮಾನ ಜೋಕ್ಲಿಗೆ. ಹಾ, రెండు ಮಲ್ಲಕ್ಲಿಗೆ. ಹಾ, ಬಲ್ಲೆ ಅಕ್ಕ. ಹಾ, ಇರು ಬಲ್ಲೆ. ಕಾರ್ಯಕ್ರಮ ಐನಾತು ಬೇಗ ಮುಂದುವರಿಸ ಒಂದು ಮುಗ್ಲೆ ಮಲ್ಲಕ್ಲೆ ಕೊರ್ಲೆ ಒಂಜಿ ಅರೆಗು ಒಂಜಿ ಮೇರೆಗೆ. నేను ಈ ಜೋಕ್ಲೆ ಕೊರ್ಲೆ ಆಯ್ತಾ ಶೋಕ್ ಮಾಡ್ತಿದ್ದೀರಾ? ಹಾ, ಪುಟ್ಟ ಜೋಕ್ಲೆ. ಹಾ, ನಿಖಿಲ್ ಸ್ಟ್ರಾ ಜೋಕ್ಲ ಕೈದು ಕೊರ್ದು ಹೋಗಿದ್ದೇನೆ ಸೀದಾ ಈ ಜೋಕ್ಲೆಗೆ ನೀರು ಯಾನೆ ಕೊರಡೈತೆ ಮಲ್ಲಿ ಭತ್ತದ ಹಾಕಿ ಸ್ಟ್ರಾ ಕೊರ್ಲೆ. ಹಾ, ಆನೆ ಜೋಕ್ಲು ಬಲ್ಲಿ ಕೊಂಡು ಜೋಕ್ಲು ಹೋದಲ್ಲಿ ಕುಲ್ಲಿ. ಹಾ, ನಾಲ್ಕು ಜನನೇ ಡ್ಯಾನ್ಸ್ಗೆ ಈತೆ ಜನನ ಇಜ್ಜಿ ನಾನು ಇರಲಿ ಇರಲಿ ಈತೆ ಜನ. ಎಸ್, ಪತ್ತೆ ಕೊಡ್ತಾರಂತೆ, ಪತ್ತೆ ಕೊಡ್ತಾರಲ್ಪ. ಹಾ, ಏರು ಡ್ಯಾನ್ಸರ್ ನಕಲಿ ಏರು ಪತ್ತೆ ಕೊಡ್ತಾರಂತೆ. ಎಸ್, ನಮ್ಮನೆ ಇಲ್ಲದಾಗಲಿ ಕಿನ್ನೆ ಜೋಕುಲು ವೇದಿಕೆ ಬತ್ತಿಗೆ ನಲಿಪುನಗ ನಮಕೊರಡಾಯನಂಚಿನ ಭಿಕ್ಷೆದಾದ ಆಶೀರ್ವಾದದಾದ ಕೇಂದ್ರ ಆ రెండు ಕೈಟ್ ಜೋರಾದ ತಾಟಿ ಕೊರ್ಲೆ. ಕಿನ್ನೆ ವಾಲೆರ್ದು ಎಲ್ಪ ವರ್ಷದ ಅಜ್ಜರ್ ಬರ್ತಿರಲ್ಲ ನಮಕೊರಡು ತಾಟಿ ಪೊರ್ಲ ಗಂಟದ ನೃತ್ಯ. ಓಲ ಏರು ಬಳ್ಳಿ ತೂಕ ಈರ ಈರ ಸರ್. ಆ ಬಾಲೆ ಯಾರು ಡ್ಯಾನ್ಸ್ ಕಲ್ಪ ಏನಾರ ಅಲ್ಲಿ ಕೊಡ್ತು ಜೊತೆಗೆ ಬಾರಿ ಶೋಕ್ ಅದ ಐತೆ ಅಂತಾರೆ. ಹಾ, ಪತ್ತೆ ಕೊಡ್ತಾರೆ. ಎಸ್, ರೆಡ್ ಕೈಟ್ ತಾಟಿ ಕೊರ್ಲೆ ಒಂಜಿ ಪೊರ್ಲ ಗಂಟದ ಡ್ಯಾನ್ಸ್. ಅಲ್ಲೇ ಕುಲ್ಲಿ. ಮಸ್ತ್ ಮಸ್ತ್ ಹುಡುಗಿ ಬಂದ್ಲು, ನಾನು ನಿನ್ನ ದೋಸ್ತು ಅಂದ್ರೆ ಎಲ್ಲ ತಪ್ಪು ಮಸ್ತು ಅಂದ್ರೆ ಸುತ್ತುವಾಗಿ ಸುತ್ತು ಬಿದ್ದೆ. ಮಾರಿ ಕಣ್ಣು ಕೋರಿ ಮ್ಯಾಗೆ, ಕಟ್ಕನ್ ಕಣ್ಣು ಕೋರಿ ಮ್ಯಾಗೆ, ಮಾರಿ ಕಣ್ಣು ಕೋರಿ ಮ್ಯಾಗೆ, ಕಟ್ಟನ್ ಕಣ್ಣು ಕೋರಿ ಮ್ಯಾಗೆ, ಅವಳ ಕಣ್ಣು ಆ ಕಣ್ಣಾಗೆ, ಇವನ ಕಣ್ಣು ಅವಳ ಮ್ಯಾಗೆ, ಮೂಡೋ ಕಣ್ಣು ಇವರ ಮ್ಯಾಗೆ. ಅರೆ ಪಿಂಕು. ನಾ ಬೋರ್ಡು ಇರದ ಬಸ್ಸನ್ನು ಹತ್ತಿ ಬಂದ ಚೊಕ್ಕರಿ. ದಾರಿಯಲ್ಲಿ ಕಮಲ ಹಾಸನು ಸಿಗಲಿಲ್ಲ ಯಾಕೆರೆ? ಇಪ್ಪಲ್ಲಿ ರಾಣಿ ಜನ್ನನು ನೋಡಿ ನೀವು ನಾಚಿರಿ. ಆ ದೇವ್ರು ಕೊಟ್ಟ ಕಣ್ಣನು ಮುಚ್ಚೋದಿಲ್ಲ ನಂಬಿರಿ. ಪಿಕ್ಚರ್ ಮುಗಿದ ಮೇಲೂ ಡ್ರೀಮಲ್ಲಿ ಬರುವೆನು, ಕನಸಲ್ಲಿ ನಿಮ್ಮ ಕೆನ್ನೆ ಮುದ್ದಾಡಿ ಹೋಗುವೆನು, ಡಿಸ್ಟರ್ಬ್ ಮಾಡುತ್ತಿರುವೆ, I am sorry. ತೊಂದ್ರೆ ಇಲ್ಲ ಪಂಕಜ, ನಿಂದೆ ಎಲ್ಲ ಪಂಕಜ, ನಾವ್ ನಿಮ್ಮೋರೆ ಪಂಕಜ. ನೀ ನೀರಿಗೆ ಬಾರೆ, ನೀ ನೀರಿಗೆ ಬಾರೆ ಚೆನ್ನಿ, ಬಿಂದಿಗೆ ಹಿಡ್ಕೊಂಡು. ನೀ ನೀರಿಗೆ ಬಾರೆ ಚೆನ್ನಿ, ಬಿಂದಿಗೆ ಹಿಡ್ಕೊಂಡು. ನಾನ್ ನೋಡಕ್ ಬರ್ತೀನಿ ನಿನ್ನ, ನಾನ್ ನೋಡಕ್ ಬರ್ತೀನಿ ನಿನ್ನ ಹಸವ ಹೊಡ್ಕೊಂಡು. ನೀವೂರಿಗೆ ಬಾರೋ, ನೀವರು ಚೆನ್ನ ನಡ್ಕೊಂಡು, ನೀವೂರಿಗೆ ಬಾರೋ ಚೆನ್ನ ನೊಪ್ರಿಯೋ, ನಾನ್ ನೋಡಕ್ ನಿನ್ನ, ನಾನ್ ನೋಡಕ್ ಮತ್ತೆ ನಿನ್ನ ನಮ್ಮ ಅಪ್ಪನ್ ಕರ್ಕೊಂಡು. ಏರು ಡ್ಯಾನ್ಸ್ ಮಾಡಿದ್ರೆ ಗೊತ್ತಿದೆ, ಅಕಲ್ ಕಡ್ತನ ಮಾತ್ರ ಅಂಚಿ ಇಂಚಿ ಉಂಟು. ವಾಣಿನಲ್ಲಿ ಚಂದ ಮಾಮ ಮಾಡಿದ್ರೆ ಅಕಲೊಂಜಿ ಮಾತ್ರ ತೂಪವೇರು. ಅಂಕಿ ಜೋಕುಲು ಬರ್ತದೆ ಇಲ್ಲದೆ ತಿಂತಿರು ಗುಲ್ತಿರು ಗೊಬ್ಬುದಿತ್ತೆಲ್ಲ ಅವಾಗ ಒಂಜಿ ಗುಲ್ಪು ಬತ್ತಲಿಕ್ಕ ಅಂಚಾದು ಈ ಜೋಕುಲು ಬರ್ತದೆ ಈ ಸ್ಟೇಜ್ ಅಂತೀರ. ಐಕೋಸ್ಕರ ರೆಡ್ ಕಟ್ಟಿ ಜೋರ ಕಾಟಿಕೊರ್ಲಿ ಇತ್ತ ದಾದಕ್ಕೆ. ಎನ್ನಾತ್ ಮಲ್ಲ ಮೂಲ ಆಣು ಜೋಕುಲು ಇಲ್ಲ ನಿಕ್ಲಿಗಿತ್ತೆ ಡ್ಯಾನ್ಸ್ ಮಂತ್ ನಕ್ಲಿಗೆ ಗಿಫ್ಟ್ ತಿಕ್ಕೊಡುಂಡ, ಪ್ರೈಸ್ ತಿಕ್ಕೊಡುಂಡ. ಈ ಗೊಬ್ಬುಡು ನಿಕ್ಲಿ ವಿನ್ ಆವುಡು. ಎನ್ನಾತ್ ಮಲ್ಲ ಪ್ರಾಯದಕ್ಲು ಅಜ್ಜಿಯರ್ ನಕ್ಲು ಅತ್ತು, ಎನ್ನಾತ್ ಮಲ್ಲ ಎನ್ನೇರ್ದು ಮಲ್ಲ ಅಜ್ಜಿಯರ್ ನಕ್ಲು ಮಾತ್ರ ಅತ್ತು. ಕರೆಕ್ಟ್ ಗೊತ್ತಾಡತ್ತ ಇರಲಿ ಗೊತ್ತಾಂಡಿ. ಹಾಂ, ಎನ್ನಾತ್ ಮಲ್ಲಕ್ಕೂ ಇರುತ್ತ ಅಲ್ಲಿ ಪೂರ ಕುಳ್ಳೊಂದಿರು. ಫಸ್ಟ್ಗೆ ಕೊಣ ఇక్కడ ಮೊಬೈಲ್ ಪಡ್ಡದಕ್ಕೆ ಹೋಗು. ಫಸ್ಟ್ಗೆ ఇక్కడ ಮೊಬೈಲ್ ಕೊನತ್ಕೂರಿ ಇರುತ್ತ. ಅಂಚನೆ ಇತ್ತೆ ಆಣು ಜೋಕ್ಲಿನ ಕೈಟಿತ್ತಿನಂಚಿನ ವಾಚ್ ಕೊಣತದು ಎಲ್ಲ ಕೈಟ್ ಫಸ್ಟ್ ಇಯರ್ ಕೊಣತು ಕೊರ್ಪಿ. First, second, third ಮೂರು ಜನ ಕೈಟಿತ್ತಿನಂಚಿನ ವಾಚ್. ಎನ್ನಾತ್ ಮಲ್ಲ ಜವಣಿಯರ್ ನಾದಿಪ್ಪಡು ರಪ್ಪ ಬೋದು ವಾಚ್ ಕೊಣತನ ಬಹುಮಾನ ಎಸ್ಪುಲ್. ಪ್ರಾಯದಕ್ಕಲ ಆಪುಜಿ, ಪ್ರಾಯದಕ್ಕಲ ಆಪುಜಿ. ಇದು ಏನು నాకు ಸುರುಕು ಕೇಂದ್ರ ಬಳಿಗೆ ಅಲ್ಲಿ ಪ್ರಾಯದ ಜವಣ್ಯ నాకు ಕೇಂದ್ರ ಬಳಕೆ. ಇದು ಏನ ವಾಚ್ ಅವಡು ಮೊಬೈಲ್ ಹತ್ತಿ ಇಂಚಿನ ವಾಚಿ ಎನ್ನಂಚಿನ ಆಣು ಜೋಕುಲೇನ ಜವಣ್ಯನ ಅವು ಏನ ಕೇನು ಪೋದು. ಹಾಂ, ಒಯ್ಯ ವಾಚ್ ಏರ್ ಕೊಡ್ತು ಫಸ್ಟ್ ಏರ್ ನಂದು ಅರವತ್ತು జరిగిన ಪೋಡಿಗೆ. ಹಾಂ, ಬೇರೆ ವಾಚಿ ಇಲ್ಲ ಕೊಡ್ತೇನೆ. ವಾಚಿ ಮೂಜಿ ಜನ ಇಂದು ನೀರು ಕೊಡ್ತೇನೆ. ಇರಗತಿಗೆ ವಾಚಿ ಯಾರು ಹೋತ್ರ ಏನ್ ಚರಿಕೊಡಿ ಕಿಸಕ್ಕೆ ವಾಚಿ ನಾನು ಹೋಗಿ ನಾನು ಕೊರ್ಪುಣೆ ಇರು ವಾಚಿ ಮುಗಿಯೋದು ಆಯ್ನವ. ಆ ಈಟಿಯಲ್ಲಿ ಎಪ್ಪುಂಬೆ ಎನ್ನಾತ್ ಮಲ್ಲಕಲ ವಾಚಿ ಕೊಣ ಪಂಡದು ಕಡಬೂರ್ನ ನೀರು ಪೊಕ್ಕುಣ ರಪ್ಪ ಮೂಜಿನ ಬಹುಮಾನ ಸಿಕ್ಕೋಡು. ಎನ್ನಾತ್ ಮಲ್ಲ ಜವಣ್ಣ ಎನ್ನಾದಿ ಕೊಡು ತುಲ ಮೂವೇ ಕೈ ತಳ್ಳಿತ್ತೆ. ನಿಕ್ಕೆ ಎಕಡೆ ಕೊಣಪಿಗೆ. ಬಾರಿ ಮಲ್ಲಾತಿ ಈತೆ ಬೈಜಿ ಬಣ್ಣದಲ್ಲಿ ಮೂಜಿ ವಾಚ್ ಕೊಡುತ್ತೇವೆ ಇಂಡಿಯನ್ನ ವಾಚಿ ಇರ್ನ ಇಂದು ವಾಚಿ ಇರ್ನ ಇಂದು ಎಸ್ ವಾಚ್ ಕೊಡ್ನಾಕಿ ಬನ್ನಿ ವಾಚ್ ಕೊಡ್ನಾಕಿ ನೆರಬಲಿ ವಾಚ್ ಕೊಡ್ನಾಕಿ ವಾಚ್ ಮುಂದೆ ತುಕ ಜೋಕ್ಲೆ ಫಸ್ಟ್ ಕೊಡ್ತಾನ ಎಸ್ ಈರ ಬೇರೆ ಬೇರೆ ಹಾಂ ನನಗೆ ವಾಚಿದ್ದಾರೆ ಹಾಂ ಮೂಜಿ ಜನ ತುಕ ಅಕ್ಲೆ ಒಂಜಿ ಬತ್ತನೆ ಕಂಡಲ್ ದಾಲ ಕೊರಡತ್ತೀನಮ್ಮ. ಇಲ್ಲಿ ಸ್ಟೇಜ್ಗೆ ಬರ್ತಡೇ ಕಂಡಲ್ಲ ಒಂಜಿ ವರ್ಷ ಇದೆ ಇದು ಜ್ಯೂಸ್ ಮಾಡ್ಬರುತ್ತೆ ಕೈ ಕೊಡಲಿ ಜಸ್ಟ್. ಹಾಂ, ಜೋಕುಲು ಪೂರ ಸೈಡ್ ಉಂಟು. ಹಾಂ, ನಿಖಿಲ್ ಎದುರು ಬಲ್ಲಿ ವಾಚ್ ಪೂರ ಉಂಟು. ರಪ್ಪ ಜೋಕುಲು ಬಂದಾಗ ಆ ಜೋಕುಲಿಗೆ ಬಹುಮಾನ ತಿಕ್ಕೊಂಡು ಬಂದದ್ದು ವಾಚಿ ಕೊರ್ನ ಆ ಅಣ್ಣ ಮಕ್ಕಳಿಗೆ ಅವರ ಜೋರು ಪಾಟಿ ಕೊರಲಿ. ಮೂಜಿ ಜನಕ್ಕೆ ಬಲ್ಲೆ ಹೆಂಚಿನ ಪದರಿನ ಕೃಪೇಶ್ ಕೃಪೆ ಉಂಡ ಜೋಕ್ಲಿಗೆ. ಕೃಪೇಶ್ ದಾದ ಮಲ್ಪನೀರು ಡಿಪ್ಲೊಮಾ. ಎಸ್, ಕೈಟ್ ಲಿಂಬೆ ಉಂಟು. ದಾದ ಲಿಂಬೆ ಕೊಡ್ದಿರಿಗೆ ದಾಯ್ತು ಮಲ್ಪುವೆ ನೀರಿನ ಆಲೋಚನೆ ಅತ್ತೆ ಯಾನ್ ಇತ್ತೆ ಲಿಂಬೆ ಕೊರಿಯ. ಹಾ, ಐನ್ ಕಟ್ಟೆ ಮಾಡ್ತಿದ್ದು ಪಿನಾರ ಪನ್ಪಾರು ಅವು ಬಿಲ್ಕುಲ್ ಪನೆ ದಯನ ಕೇಂಡ ಆತು ಕುಟುಂಬದ ಒಣಸ್ತ ವ್ಯವಸ್ಥೆ ಮಾಡ್ತೇವೆ. ಅರ್ನ ಬಾಯಿ ಹುಳಿ ಮಾಡ್ತದೆ ಒಣಸು ಮಾಡ್ಬಂದ್ ಲೆಕ್ಕ ಯಾರು ಮಲ್ಪೆ. ಎದುರು ಬಲೆ ದಾದದ ಕೇಂಡ ಇನಿ ಮದುವೆಗೆ ಬೈದಾರೆ, ಮದುವೆಗೆ ಬೈದಾರೆ. ಏರು ಮದುವೆ ಆಕನ ರಿಲೇಷನ್ ದಿವಕರ್ ಅಣ್ಣಗೂ ಮದುವೆ. ಇತ್ತ ಇಂಜಿನ ಕೇಂಡ happy married life Diwakar ಅಣ್ಣ ಅಂತ ಪಾಡ್ತೀವಿ ಪಲ್ಲದಿರು. Happy marriage life Divakar. ಆ ಲಿಂಬೆನೆ ನಾಲೈದ ಮಿತ್ತದಿ ಇದು ಅಕ್ಕೆರೆಜ್ಜಿ ಸೈಡ್ ದಿಯರೆಜ್ಜಿ ನಾಲೈದ ಮಿತ್ತದಿ ಇದು ಜಾಗ್ರತೆ ಮಂತದು ಕನ್ನಡು ಇಜಿನ ಬೆಳ್ತಂಗಡಿದ ಜೀಪು ವಸ್ತುದು ಮೂಲಂತು ಏನೋ ನೋಡುವರೆ ನಾಲೈದ ಮಿತ್ತದಿ ಇದು happy married life ದಿವಕರಣ್ಣ ಅಂತ ಪನ್ನ ನಿಂಗರೆಜ್ಜಿ. Happy marriage life. ಏರಿಗೆ ಎಂಗೇನೆ ನಿನ್ನ ಕರುಮುಡ ನೀನು ಲಿಂಬೆದ ಬಿಳಿ ಹನ್ನೆರಡು ಬಲೆ ಬೇರೆ ಮಾಡ್ತೇವೆ ದಯವಿಟ್ಟು. ಇನಿ ಲಿಂಬೆಡ್ ಎಲ್ಲಿ ಲಿಂಬೆ ಕೊಡತೀನಿ ಪುದರಿಂಚ ಅಂದರೆ ನೀತು ನೀತು ಖಾಲಿ ನೀತು ಅದು ನೀತು ಮಾತ್ರ ಬೆತ್ತಿ. ಎಸ್, ಧರ್ಮ ನೀರು ವೆಲ್ಡಿಂಗ್. ಎಸ್, ಇತ ಲಿಂಬೆ ಇದು ಕೊಂಡು happy married life ಅಲ್ಲಿ happy marriage life Divakara ಅದು ಬಣ್ಣ. ಎಸ್, ಹೆಂಗೆ ಇದು ಬಣ್ಣ. ಹಾಂ ಹಾಂ. Happy marriage. ಅಪ್ಪೆ ಏರ್ ಬರ್ತೀನಿ ನೀರು ಇಲ್ಲಿಗೆ ಏರ್ ಬರ್ತಾರೆ. ಏನಪ್ಪ ತಂಗಿ. ಹುಳಿ ಕೈದಿರು ಪುಳಿದ ಕಚೂರು ಹೆಂಚಾತನು ಬಣ್ಣಿಯಾರು ಈರು ಬನ್ನಡ ಸೋಗಾತನಿಂದು. ಹಾಂ, ಪಲ್ಲಿ ಈರುಡು ಬಲ್ಲಿ ಬೇರೆ ಇನ್ನು ಕ್ಲೀನ್ ಪನ್ಪೇರು ನನಗೆ ತಿಗುದಿನ ಲಿಂಬೆ ಬಾರಿ ಎಲ್ಲಿ ಎಂಬಿರಿಗೆ ಮಾತ್ರ. Yes, happy married life Divakar. Happy married life Divakar. ಐದು ಇದು ಬಂದಿದ್ದಪ್ಪ ಹೆಂಗೆ ಉಂಟಾರು ಈ ಬರೋದು ಇದು ಬಂದಿದ್ದಪ್ಪ ಯಾಣೆ ಯಾಕಡೆ ಬಂತೆ ಮೂರು ಜನ ಇದ್ದಾನೆ ಯಾಕಡೆ ಇತ್ತೆ ಇದು ಎಸ್ ಬನ್ನಿ. Happy marriage life Divakar. ಬೇರೆ ಲಿಂಬೆಡ್ ತಿಂತೆ ಲಿಂಬೆ ಉಂಟದ. ಹಾಂ, ಎಸ್, ಇದು ಮೂಜಿ ಜನಟ್ రెండు ಜನತ ಏನ ಶೋಕ ಅದು రెండు ಜನ ಬಿದ್ದೋಡು. ಹಾ, ಒಂಜಿ ಮುನ್ನನ್ನ ಬೊಕೊಂಜಿ ನೀತು ನೀತು ಬೇರ್ನ ಆರು ಇಂಚಿನ ಕೊಡು ಪಂಪೇರು ಮಾತ್ರ ಬಾಣ ದುಡ್ಡು ಕೊಡ್ತಾರೆ ಅಂಚಾದ ಆ ವಾಯ್ಸ್ ನಿಕ್ಲಿಕ್ಕೆ ಕೇಳಿ ಅವರು ಟ್ರೈ ಕೊಡ್ತಾರೆ ಬಲಿ. ಹ್ಯಾಪಿ ಬರ್ತದೆ ಬೇಕಾಗಲ್ಲ ಅಂತ ಗೊತ್ತಿಲ್ಲ. ಓಕೆ, ಇದು ನನಂಜಿ ಚಾನ್ಸ್ ಕೊಂಡ ಒಲಿಯಕ್ಕೆ ಮಾತ್ರ ಬಹುಮಾನ. ಇದು ಪೊರ್ಲ ಧ್ವನಿತಾನೆ ಒಲೆ ಇತ್ತೀಚಿನ ಅವೇ ಇಲ್ಲಿ ಮೇಲೆ ಇದೆ ಬಾರಿ ಶೋಕಾತನಿಂದ ನಿರೂಪಣೆ ಇದು ಮಾಡಿ ಏಕಿದೆ ಸುಖಪಳ್ಳಿ. ಭಾರಿ ಶೋಕಾತ ನಿರೂಪಣೆ. ಮುಖಾಕುಲದಾನ ಆಟಿ ಕೊಟ್ಟಿದ್ದೀರಿ ಪುಸ್ತಕಗಳು ಓದಿರಿ. ಹಾಂ, ಆಟಿ ಕೇಂದ್ರ ಕೊಟ್ಟು ಬರ್ಬೇಕು ಸುಖ ಹೆಂಗ್ ನೋಡಿ ಲಿಂಬೆ ನೀರು ಬಲ್ಲಿ. ಹಾಂ. ಮಾಡು ಮೆಲ್ಲ ಆರಾಮ್ಸೆ ನಾನು ಹುಡುಗಿದ್ದೀರಿ. ಬಾರಿ ಶೋಕ ನಿಮಗೆ ನಾನು ಇನ್ನು ಭಾರಿ ಶೋಕ ಇನ್ನು ದೇವರ ಕಟ್ಟನದು ಇಂಚಾತನ ನೀ ತೂಬೇರ್ನ ಒಂತೆ. ಎಸ್, ಇರ್ಬಲಿ ಟ್ರೈ ಮಾಡ್ಕೊಳ್ಳಿ. ಐತೆ ಐದು ಜನ ನೆಟ್ ಅನ್ನೋದಕ್ಕೂ ಆ ಲಿಂಬೆ ಎರಡು ಲಿಂಬೆ ವರೆಗೆ ಆತು ತನಕ ಜ್ಯೂಸ್ ಹಾಕೋಣ ಅದಕ್ಕೆ. ಆತೆ ಬಂದಂತಂದ್ರೆ ಲಾರಿ ಬಿಟ್ಟು ಬರ್ತದೊಂದು ದಾಯ್ತನ ಗೊತ್ತಾ ಒಂದಿತ್ತು. ಎಸ್, ಲಾಸ್ಟ್ ಹುಲಿಯಾಗ ಮಾತ್ರ ಬಹುಮಾನ. ನೀತನನ್ನು ಭಾರಿ ಶೋಕ ಆತಂದ್ರೆ ಮೇಲ್ ಮಾಡ್ಬೇಕು. ಭಾರಿ ಶೋಕ ಈ ನಿರೂಪಣೆ. ಲಿಂಗ ಉಂಟಲ್ಲ? ಹಾ, ಲಿಂಗ ಉಂಟು. ಹೌದು, ನಾನು ಭಾರಿ ಶೋಕ ಮಾಡಿದ್ದೇನೆ. ಲಿಂಗ ಉಂಟು ಬೇನೆ. ನಾನು ಮೇಲೆ ಕಿಸೆ ಮೇಲೆ ನಿಂತೇನೆ. ಅವನಿಗೆ ಮೂಜಿ ಜನಕ್ಕೂ ಅವರ ಚೂರೈನ ದಾಟಿ ಕೊಡಲಿ. ಏನ ಶೋಕ ಇತ್ತೆ ಮುನ್ನ ನಾನು ಕೇಳ ಭಾರಿ ಶೋಕುಡು ಬೆರ್ಲ ಬಂಡೇರಿ ಆರ್ಲ ಬಂಡೇರಿ ಬೇರೆ ಪ್ರಯತ್ನ ಬರ್ತೀರಿ. ಖಾಲಿ ತಮಾಷೆಗೆ ಮಾತ್ರ ಸ್ಟೇಜಿಗೆ ಬರ್ತದೆ. ಇಂಚ ಒಂಜಿ ಮನೋರಂಜನೆ ಕೊರದ ಇಗ್ಲೆಲ್ಲ ಖುಷಿ. ಕೆಲವರೆಗೆ ಆಪುಜಿ, ಕೆಲವರೆಗೆ ಖುಷಿ ಆಗ್ತದೆ. ಅಂತಂದ್ರೆ ಒಂಜಿ ಬಹುಮಾನ ಮುನ್ನನ್ನಗೆ ಇವರ ಜೋರೈನ ದಾಟಿ ಕೊಡಲೆ. ಚಂದ್ರನಾಥ್ ಗೌಡ್ರು ಬಲೆ ಅವರ ಒಂಜಿ ನೀತುವನ್ನಾಗೆ ನೀತುವನ್ನಾಗೆ ನೀರು ಕೊರಲಿ. ಈ ಬಹುಮಾನನೇ ಬೇರೆ ಕೊರಲಿ. ಅಲ್ಲ ತುಲೆ ಈ ಪೊರುಳ ಗಂಟೆ ಒಂಜಿ ಮುನ್ನನ್ನೆ ಮೂಲ್ಯರು ಗೊತ್ತೇ. ಎಸ್, ಓ ಮೂಲೊಂಜಿ ಎಲ್ಲ ಕೊಡ್ತು. ಹಾ, ಮೂಲಿಲ್ಲ ಚಂದ್ರ ಮೂಲೊಂಜಿ ಉಲ್ಲೇಖ ತೋಚುಂಡು. ಹಾ ಹಾ, ಎಸ್, ಜ್ಯೂಸ್ ದಕ್ಕಲೆ ನೀವು ಕಂಡ ಕೈಗೆ ಬರ್ತದೆ, ಸ್ಟೇಜಿಗೆ ಬರ್ತಾರೆ. ಹಾ, ಜ್ಯೂಸ್ ಬರ್ರೆ ಇಜ್ಜಿ ಐನಿ ಕೈಟ್ ಬರ್ತದೆ. ಕಂಡೆ ಒಟ್ಟಿಗೆ ಇರ್ತದೆ ಬಳ್ಳಿ. ಎಸ್, ಆ ಬನ್ನಿ ಅಕ್ಕ ಬರ್ತಾರೆ. ಒಯ್ಯಿ ಬಿಡಿದಿಗೆ ನಾನು ಬಂಡಿ ಒಯ್ಯಿ ಬಿಡಿದಿಲ್ಲ ಎರಡು ಜನ ಹೇಳ್ತಾರೆ ವಿಜಿ. ಹಾಂ ಹಾಂ, ಬನ್ನಿ. ಜ್ಯೂಸ್ ಕೈಗೆ ಮಾತ್ರ ಉಳ್ಳದೆ. ಐದು ಎರಡು ಮೂರು ನಾಲ್ಕು ಐದು ಐದು ಜನ ಉಳ್ಳಾರೆ. ಎಸ್, ಶುರು ನೀಗ್ಲ ಜನ ಬನ್ನಿ. ನಾಲ್ಕು ಬರೀತಿ ನಮ್ಮ ನಿಲ್ಲದ ಕಾರ್ಯಕ್ರಮ ಜಾಲಿದೆ. ನಾನು ಪಾತಿಯರು ಹೆಚ್ಚು ಪಾತಿಯರು ಅಂದರೆ ಬೊಕ್ಕ ಶ್ರಮ ಕೊಡಲಿ. ಹೆಚ್ಚಿನ ಬುಧರೆ ಭವ್ಯ ವೀರ್ಣ ಜಗದೀಶ್ ಜಗದೀಶ್ ಎಷ್ಟು ಕೊಟ್ಟು ಜಗದೀಶ್ ಯಾನು ಮೂರು ನಾನು ದೂರ ಮಾಡೋಣ ಅಂತ. ಎಸ್, ದಾಯದ ತಿಂಗಳು ಮುಲ್ಪುಗು ಏನು ಮಾಡ್ತಾನ ಈರು ಟೀಚರ್ ಆರಲ್ಲಿ ಇರ್ಬೋದು. ದೋಸೆ ಈರು ಮದ್ಮೆ ಮತ್ತಿದ್ದೀರಾ? ಮದ್ಮೆ ಗೊತ್ತು ಬರಲ್ಲ. ಅಮ್ಮ ನೋಡಿ ಓದಿದ್ದೀರ ಅದು ಇತ್ತ ಬರ್ತೀರ ಅವು ಏನು ಖುಷಿ. ಎಸ್, ಇತ್ತ ದಾದ ಕೇಳ ಇರುವಲ್ಲೂ ಈಗ ದಾದ ಕೇಳ. ಎಸ್, ಈರಿಡಬೇಕು ಇನ್ನ ಧರ್ಮಪತಿ ಕೇಳ ಅರ್ಣ. Thank you. ಅರ್ನ favourite ತಿಂಡಿ ತಿಂಡಿ ಆ ತಿಂಬೋಣ ತಿಂಡಿ. ಆರು ಒಂಜಿ ತಿಂಡಿದ ಬಂದೆ ಹೂವು ಅದಿತ್ತು ಕಡಿ ಅವು ಸ್ವೀಟೇ ಬರ್ತಾನದ ಬೀರ ಒಳ್ಪು ಚಟ್ನಿಗಳ ಉಂಟಾವಲಿ ಕಜಿಬು. ಹಾ, ತಿಂಡಿ ಮಂಟಾಡವಿ ರೊಟ್ಟಿ ಯಾರೆಲ್ಲ ರೊಟ್ಟಿ ಮಾಡ್ತಾರೆ? ಹೊರ ವರ್ಷ ಜೋರು ಸಾಟಿ ಕೊಡ್ಲೆ ಹೂವಲ್ಲು ನಿಖಿಲ್ ಅರ್ಜುನ ಬರಲಿ. ಬೇರೆ ಎಕಡೆ ತಿಳ್ತು ತಿಳ್ಕೊಂಡು ನಿಂತಿದ್ದೆ. S ಪುದರ್ ಇಂಜಿನಿಯರ್ನ ಕುಮಾರ್ ಶಿವಕುಮಾರ್ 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 ರಡ್ಡು ಓಕೆ ಶಿವಕುಮಾರ್ ಎಸ್ ಈರ್ನ ಪುದರ್ ಶಾಲಿನಿ ಎಸ್ ಈರು ಚೂರಿ ಏತು ವರ್ಷ ಮದುವೆ ಅಂದೆ ಏತು ವರ್ಷ ಮದುವೆ ಅಂದೆ ಅತ್ತೆ ಇನ್ನ ಮದುವೆ ಅಂದೆ ಇಪ್ಪತ್ತು ಒಬ್ಬ ಯಾರು ಎಸ್ ಅಂಚಿದೆ ಕ್ಲಿಯರ್ ಮತ್ತೆ ಅಂಚಿದೆ ಕ್ಲಿಯರ್ ಬಳೆಯ ಮೇರೆ ಶಿವಣ್ಣ ಅಂಚಿದಿರ್ಲಿಲ್ಲವೇ ಸುರೂಕು ಮದುವೆ ಅಂದ್ರೆ ಎರಡು ಜನ ವಾ ದೇವಸ್ಥಾನಕ್ಕೆ ಪೋಯರು ಕಾರ್ಕಳದ ಶಿವ ದೇವಸ್ಥಾನ ಶಿವ ದೇವಸ್ಥಾನ ಸರಿ ಅದೇ ಏರ್ ನೋಟಿಗೆ ಬೋತ ನಾವು ಇದು ಬಡದಿಟ್ಟಿಗೆ ಮುಖಾರು ಬೇತೆ ದೇವಸ್ಥಾನ ಉಂಟು ಮದುವೆ ಅದೇ ಅಂದು ಸುರೂಕು ಮದುವೆ ಅದು ವಾ ದೇವಸ್ಥಾನಕ್ಕೆ ಪೋಯರು ನೆನಪಿ ಶಿವ ದೇವಸ್ಥಾನ ಹಾಡಿ ಶಿವ ದೇವಸ್ಥಾನ ಚೂರಂಜಿದಿಕ್ಕೆ ವಾ ದೇವಸ್ಥಾನ ಆಯ್ಲಾದ ವೆಂಕಟರಮಣ ದೇವಸ್ಥಾನ ಈಗ ಏನು ನೋಟಿಗೆ ಬೋತೀನಿ ಈಗ ಏನು ನೋಟಿಗೆ ಬೋತೀನಿ ಆತಿ ಸೋತು ವೆಂಕಟರಮಣ ಈಗ ಶಿವಣ್ಣ ತೊಳ್ಳ ವೆಂಕಟರಮಣ ಮದುವೆ ಆದ ಎರಡು ವರ್ಷ ಆಗುತ್ತೆ ನೆನಪು ಮಾಡ್ಕೊಡ್ತೀನಿ ಮದುವೆ ಒಂಜಿ ಆತರ ಅಬ್ಬ ಅವನಿ ನೆನಪು ಇತ್ತು ಬಾರಿ ಖುಷಿ ಎಂಕ್ ಎಂಕ್ ಡೌಟ್ ಆಡು ಆರು ವೆಂಕಟರಮಣ ಹೋಣದಲ್ಲಿ ಈ ರಾರೇನು ಲೆಕ್ಕ ಹೋಯ್ತಾನಲ್ಲ ವೆಂಕಟರಮಣ ಗೋವಿಂದ ಅಣ್ಣ ಅಂತ ಅದೇ ಗೋವಿಂದ ಎಂಕೆ ಬೋಡಿಗೆ ಆತನ ಬೇಡ ಎಸ್ ಎರಡು ಜನ ಗೊತ್ತಿಲ್ಲ ಬಲೆ ಗಣೇಶನ ಬಲೆ ಏತು ವರ್ಷ ಮೇಲೆ 12 ವರ್ಷ ಏತು ಶೋಕದ ತುಲಿ ಏತು ವರ್ಷ ನಮ್ಮ 12 ಬಲಿ ಎದುರು ಬರು ಕೂಡಿ ಇಚ್ಚಿಗೆ ಬಲಿ ಗಣೇಶನ ಇಂಚಿ ಬಲಿ ಅಂಚಿದ್ರೆ ಕುದುತ್ತಲೆ ಎಸ್ ಗಣೇಶನ ಬಲಿ ಹರಡಗೇನೆ ಒಂದು ಪ್ರಶ್ನೆ ಕೇಳಿದೆ ಎಂಗ್ಲ ಅಡೆಗೆ ಕೋತಿನ ನೀತಿ ಉಂಟಿದ ಮದುವೆ ಅದು ಸುರುಕು ದೇವಸ್ಥಾನಕ್ಕೆ ಹೋದರು ಸತ್ತಾಡ್ತ ಎಂದರೆ ಇದು ಎಂದರೆ ಅಂದ್ರೆ ಯಾರು ಒಡೆ ಕೂಡಿದ್ದೆ ಅರವೇ ತಗೊಂಡಿರೆ ಹೀರೋ ಬಣ್ಣಿ ಹೀರೋ ಬಣ್ಣಿ ಹೀರೋ ಬಣ್ಣಿ ಅವು ಒಂಜಿ ಗ್ರಾಮ ಓಲು ಹಿರೇಬಂಡ ಅವು ಜಾಗು ಉಪ್ಪಿನಂಗಡಿ ಉಪ್ಪಿನ ಅಂಗಡಿ ಹೀರೋ ಬಣ್ಣಿ ಸೌತ್ ಹಾಕೊಂಡಿರ ನೆನಪು ಮಾಡ್ಬಿಡಿ ಟೂರಿಸ್ಟ್ ಕಾಯ್ತಾರೆ ಬಿಟ್ಟಿರುತ್ತೆ ಅವನ ಇಲ್ಲಿ ಪೋತನ ಗಣೇಶನ ಬೀಸ್ಕೊಂಡು ಅದನ್ನ ಇರುವ ವರ್ಷ ಆಗ್ತದೆ ಬೇರೆ ಇರುವ ವರ್ಷ ಆಗ್ತದೆ ಮಾನಸನಿಗೆ ಇರ್ನ ಪದರಡ ಇಲ್ಲ ಬಲಿ ಅವನು ಓದಿ ಕುಣಿ ಸುಬ್ರಹ್ಮಣ್ಯ ಸುಬ್ರಹ್ಮಣ್ಯ ಸರಿಯಾಗಿ ಗಣಪತಿಗೆ ಸುಬ್ರಹ್ಮಣ್ಯ ಅಲ್ಲ ಮಿಕ್ಕಿ ಬಲ್ಲೆ ತಾವು ಸರಿಯಾಗಿ ಮುಲುತ್ತರು ಕೈತಲುತ್ತರು ನಾಯಿ ಕೇಂದ್ರ ಕಲಿ ತಮಾಷೆಗೆ ಮಾತ್ರದ್ದು 12 20 ವರ್ಷನಾಗ ಅಗಲ ಜೀವನಡು ಸುಖ ದುಃಖ ಇಂಚಿನ ಇತ್ತಿನಲ್ಲ ದಾಂಪತ್ಯ ಜೀವನ ಏಪಗಲ ನಮ್ಮ ಇಲ್ಲಡೊಂಜಿ ಗಲಾಟೆ ಇತ್ತಿನಲ್ಲ ವಿಧಹಿಗೆ ಪೂರ್ವ ಬರಂದೆ ಇಲ್ಲಡೆ ಖುಷಿ ಟಿಪ್ಪುನಂಚಿನ ಆ ಪೊರ್ಲ ಗಂಟದ ಪರ್ವ ಕಾಲಡೆ ದಾಂಪತ್ಯ ಜೀವನ ಸುಖಕರವಾಗಿ ಪಡ್ಕೊಂಡದ್ದು ಖಾಲಿ ತಮಾಷೆಗೆ ಮಾತ್ರ ಕೇಳಿನಿ ಹಾಗೆ ಒಂದೇ ಈಟ್ ಪುರ್ತ ಅಂತ ನೆನಪಿತ್ತು ಅಂದು ಒಬ್ಬ ಇಂಚಿನ ಕೋಟು ಬಾಡೊಂದು ಈ ಮೈಕ ನಿಂಜ ಪತ್ತಿನಾಗ ನೆನಪು ಓಡೆಗುವರು ಬಲ್ಲಿ ನೀ ಕೇಳಿದ್ದಾರೆ ಒಂದು ನವ ದಂಪತಿಗಳ ಅದಿಪ್ಪು ಅದೇ ಎಸ್ ಇಂಚು ಇಂಚಿನ ಪುದರಿನ ಪ್ರಸಾದ್ ಗುರುಪ್ರಸಾದ್ ಅವರು ಚುಟ್ಟು ಮಾಡ್ತಾರೆ ಇರೋ ಪುದರು ಪೂಜಾ ಎಸ್ ಪಾಪ ಏಪ ಮದುವೆ ಸೆಪ್ಟೆಂಬರ್ 5 ಸೆಪ್ಟೆಂಬರ್ 5 September 5 S September ಮೂರು ಇಂಚದ ಸೆಪ್ಟೆಂಬರ್ ಒಂಜರ ವರ್ಷ ಎಸ್ ಒಂಜರ ವರ್ಷ ಇತ್ತೆ ಈ ರಂಜಿತ ಇರ್ಬಾರ್ದು ಸುರುಕು ಮದಿಮೆ ವಾ ದೇವಸ್ಥಾನ ಹೋಯಿನಿ ಕುಕ್ಕೆ ಸುಬ್ರಹ್ಮಣ್ಯ ಅವು ನೆನಪುಂಡು ಒಂಜೆರ ವರ್ಷಡು ಕರೆಕ್ಟ್ ನೆನಪುಂಡು. ಎಸ್, ಈ ರಂಜಿ ತಿರುಗಿಲೆ ದುರ್ಗ ಪ್ರಸಾದ ಇರದ. ಎಸ್, ಎಸ್, ದುರ್ಗನ ಬರ ಮದುವೆ ಅದು రెండు ಜನ ವಾ ಪಿಕ್ಚರ್ ತುಯ್ಯರು ಒಟ್ಟಿಗೆ ಗೋಸ್ಮಾರಿ ಗೋಸ್ಮಾರಿ ಎಲ್ಲೋ ಕಲ್ಜಿಗ ಕರ್ಮ ಗೋಸ್ಮಾರಿ ಇರ್ನ ಅದು ಸುರುತ್ತವು ಸುರುತ್ತು ಪಾಪ ಬೇಗರಿಯರು ಮಾರಾರು ಬೇರ್ನ ಕಲ್ಜಿಗಗೆ ಬೇರ್ನ ಗೋಸ್ಮಾರಿ ಆದಿಪ್ಪು ಅಣ್ಣ ಆರು ಬಂಡೆ ಆದಿಪ್ಪು ಎಂಟು ಮರത്തിൽ ரெண்டு சமயத்தில் தாட்டிக்கோர்லே ரெண்டு பிக்சர்ல துள்ளுவது. எஸ், ஓடு தூக்கினோம் ಪುತ್ತೂರು ಈರ್ಲ ಪುತ್ತೂರು ಅದು ಈರ್ಲ ಅಂತ ಬೇರೆ ಅದಕ್ಕೆ ಒಟ್ಟಿಗೆ ತೂತೀನಿ ಅಪ್ಪಿ. ಎಸ್, ரெண்டு ಜನ ಅಂತೀನಿ. ಆ ಪುಸ್ತಕ ಮದುವೆ ಹಾಂ ಇನಿತ ಇನಿತ ರೂವಾರಿಗೆ ಇನಿತ ಬುಡ್ಡಿಗೆ ಬರ್ತದೆ. ಎಸ್, ಮದುವೆ 10:30 ಎಣ್ಮಗು ಮಿಥುನ ಲಗ್ನ. ಆ ಪೊರ್ತುಡು ದಾಂಪತ್ಯ ಜೀವನಗೆ ಇಲ್ಲಡೆ ಮದುವೆ ಅಪನಂಚಿನ ಆ ಒಂಜಿ ಖುಷಿ ಉಂಟತೆ ಓಲ್ಲತಿ ಕಣ್ಣು ದೈದು ಕೇಂಡ ಒಂಜಿ ಮರ್ಗಿಳ್ಳೆ ಬಲತ ಮರ್ಗಿಳ್ಳೆ ಇಲ್ಲಿ ಈ ಮರ್ಗಿಳ್ಳೆ ದಾಂಪತ್ಯ ಜೀವನಕ್ಕೆ ಕಾರ್ತಿನಂಚಿನ ಒಂಜಿ ಪುಗೆಲಿಗೆ ನಂಚು ಪುಗೆಲ ಅಪನಂಚಿನ ಆ ಪರ್ವ ಕಾಲಡೆ ಈತಿ ಜನ ಮಂದಲ್ಲಿ ಸೇರಿದೆ ಇಲ್ಲಡಿ ಪುನಂಚಿನ ದೈವತಿ ಬೇರೆ ಈತಿ ಜನ ಆಶೀರ್ವಾದ ಕೊರ್ನಗ ನಮಕ್ ಮಾತೆರೆಗಳ ಮದುವೆ ಪಂಡಂದಾಂಡ ಇಂಚಿನಂದು ಈ ಪೊತ್ತು ಗೊತ್ತಾಕೊಂಡು ಮುಕ್ಳಿಡ ಪ್ರಶ್ನೆ ಏನ್ರಿ ಮುಗುಳು ಎಲ್ಲೇ ದೇವಸ್ಥಾನಕ್ಕೆ ಹೋಗ್ತೇವೆ. ಇನಿ ಚಂದ್ಕೂರು ದುರ್ಗ ಪರಮೇಶ್ವರಿ ದೇವಿಯನ್ನ ಆ ಕ್ಷೇತ್ರಡು ಲಗ್ನ ಆದ ಇಡೆ ಬರ್ತದೆ ಈ ಕೊಡ್ಲ ಗಂಟೆ ಮಾತ ಬಿನ್ನೆರ್ನ ಆಶೀರ್ವಾದ ಓಡಿಕೊಂಡಿರಿ ಅಂಚಾದೆ ಇತ್ತೆ ದಾದನ ಕೇಳ ಎಸ್ ನಿಗ್ಲು ಅಲ್ಪ ಇತ್ತೆ ಕೈಟು ಮಾತೆಲ್ಲ ಜ್ಯೂಸ್ ಉಂಟು ಅಲ್ಲುತ್ತಲೇ ಹಾ ಚೂರು ಎದುರು ಎದುರು ಬನ್ನಿ. ಇತ್ತೆ ಒಂಜಿ ಶಾಪ್ ಅರಿಗು ಬಂದೆ. ಎಸ್, ಮಾತೆನಕೈತೆ ಸ್ಟ್ರಾ ಬೊಕ್ಕ ಜ್ಯೂಸ್ ಕೊಡ್ತು ಸುರೂಪು ಮಲ್ಪೋಡಾಯಿನ ಬೇಲೆ ಜನಕ್ಕೆನ್ನ IT ದಿನ ಸ್ಟಿಕ್ಕರ್ ಮತ್ತೆ ತುಗ ಜ್ಯೂಸ್ ರೀತಿನ ಆ ಸ್ಟಿಕ್ಕರ್ ಮತ್ತೆ ಪುಲೆ ಮೆರಡು ಕೊಡಲಿ ಐದು ಜನ ಸ್ಟಿಕ್ಕರ್ ಬರೋ ಬರೋ ಹೆಂಗ್ ದಯವಿಗೆ ಮಾತಿರ್ಲೈತೆ ಬರ್ಕೊಂಡು ಮೊಬೈಲ್ ಪೂರೈಕೆಲ ಸ್ವರ ಕುಂಜವನಗ್ಲೆ ನಿಪ್ಪಣ ಅವರು ಏರ್ಪೋರ್ಟ್ ಹೋಗುವಾಡು ಮೆಟ್ರೋ ಹೋಗುವಾಡು ರೈಲ್ವೆ ಸ್ಟೇಷನ್ ಹೋಗುವಾಡು ಮಾತೆಗ್ಲ ಸ್ವರ ಕುಂಜವನಕ್ಲ ಆಂಜವನಕ್ಲ ಸ್ವರ ಹೋಯ್ತು ಪಂಚಾಯತಿದ ಕಜವದ ಗಾಡಿಡು ಮಾತ್ರ ಆಂಜವನಕ್ಲ ಸ್ವರ ಐಕಾದ ಎಂಗ್ಲು ತೊಟ್ಟೆ ದೇವರೆ ಆಂಜವನಕ್ಲ ಕೊಡ್ರಿ. ಎಸ್, ಕೈ ಪತ್ತುಲ್ಲ ಬಿಜಿನೇಡು ಕೊಡಿ ಗಣೇಶ ಅಣ್ಣ ಉಗುರಿ ನೀರು ಗೊತ್ತಿದೆ ಗಣೇಶಣ್ಣನ ಪೇಪರ್ ಕೊಡ್ತೀಯ ನಾನು ತುಗ ತೊಟ್ಟೆ ಕೊಡ್ಲಿ ಇಲ್ಲದಿರ್ತಾರೆ ತೊಟ್ಟೆ ನೋಡಿದ್ಯಾರ ಪಿಸಿಡಿಯಾರ. ಎಸ್, ಹಾಂ ತೊಟ್ಟೆ ಬಂದೋಗಿ. ಹಾಂ ಎಸ್, ನಿಗಡ ಜ್ಯೂಸ್ ಕೊಡ್ತೆ ಸ್ಟ್ರಾ ಕೊಡ್ತೆ. ಹಾಂ ಇತ್ತೀಚಿನ ಕೈಟ್ ಜ್ಯೂಸ್ ಕುಣಿ ಅಕ್ಕನ ಹೇಳಿದ ನಿಕ್ಲೆಡ ಕ್ಯಾಪ್ ಓಪನ್ ಮಾಡ್ಕೊಂಡು ಜ್ಯೂಸ್ ಕುಂಚಿ ಎಸ್ ಸ್ಟ್ರಾಂಗ್ ಆಯ್ತದೆ ಇದು ಬೇರೆ ಬೇರೆ ಹುಷಾರಿರ್ಲಿ ಬೇರೆ ಜ್ಯೂಸ್ ಕರ್ಪಾವಣ ಆಕೆ ಭಾರಿ ಸ್ವಲ್ಪ ತುಳಿ ಐಕ್ಲ ಮತ್ತು ಆಸೆ ಇದ್ದ ನಾನು ಪರಪಲ್ಲಿ ಓಕೆ ಎಂಟ್ಲೇಗಿದೆ ಈ ಟೆನ್ಷನ್ ಅಂತ ಕೇಳ ಸ್ಟ್ರಾ ದಿತ್ತಿಂಡಿ ನಿಗಲು ಆಣ್ ಜೋಕುಳು ಮೂಲು ಬತ್ತ ಮುಂತುಲಿ ಮೂಲು ಲೈನ್ ಗೊತ್ತುಲಿ ಹಾ ಮೂಲು ಆಕೆನ ಮೋನೆ ಎತ್ತುದು ಮಲ್ತದು ಕುಂತುಲಿ ಇಂಚಿಗೆ. ಎಸ್, ಇತ್ತೆ ನಿಗ್ಲ ಕೈಟ್ ಜ್ಯೂಸ್ ಉಂಟು ಸ್ಟಿಕ್ಕರ್ ದಿತ್ತನ ಕ್ಯಾಪ್ ದಿತ್ತನೆ ಸ್ಟ್ರಾ ಇಕ್ಕು ಮಾಡಿದೆ ಆ ಜ್ಯೂಸುನು ನೆನಪನ್ನು ಐದು ಹೋಗ್ತಾನೆ ಆ ಜ್ಯೂಸುನು ರಪ್ಪ ಬಾರದೆ ಖಾಲಿ ಬಾಟ್ಲಿಗೆ ನಿಗ್ಲ ಕಂಡು ಕೊಡು. Juice ರಪ್ಪ ಬರ್ತದೆ ಅಲ್ಪ ಅಲ್ಪ ಬರ್ತದೆ ಎದುರಿದ್ರು ಕಿಡಿ ಬರುತ್ತೆ ಸಲ್ಲಿನ ಕಿಡಿ ಬರುತ್ತೆ. ಹಾಂ ಇತ್ತೆ ಕೈಟ್ ಜ್ಯೂಸು ಸ್ಟ್ರಾ ಉಂಡು ರಪ್ಪ ಬರ್ದು ಖಾಲಿ ಮಾಡ್ತದೆ ಆಕಲ ಕೈಟು ಕೊರ್ದು ಬಿಡು ಜ್ಯೂಸ್ ಖಾಲಿ ಆಗ್ಬಿಡು. S 3 2 1 start. ಜೋರು ತಾಟಿ ಕೊಡ್ಲಿ ಏನು ಹುಷಾರಿಲ್ಲ ಜ್ಯೂಸ್ ಬರಬೇಕು ಗೊತ್ತಾಗ. ಹುಷಾರು ಈರಿ ಶಿವ ಈರತ್ತ ಶಿವ ಬಲ್ಲಿ ಜ್ಯೂಸ್ ಖಾಲಿ ಮಾಡ್ತಾರತ್ತ ಸೆಕೆಂಡ್ ಇಯರ್ ಆಯ್ತಾ ಕಾಸು ಕೊಡ್ಲಿಲ್ಲ ಜ್ಯೂಸ್ ಕ್ಯಾಸಿ ಬರಬೇಕು ಪರೋಟಿನ ಬಂಡ್ರ ಇದ್ದೀರಿ ರಪ್ಪ ಬರಿಯ ಜ್ಯೂಸ್ ಎಂಚೆತ್ತದೆ ಜ್ಯೂಸ್ ಎಂಚೆತ್ತದೆ ಬರುತ್ತೆ ಸೊಕ್ಕಿ ಜ್ಯೂಸ್ ಎಂಚೆತ್ತದೆ ದಾಯಿ ಅಗ್ಲ ಕೈಟೆ ಜ್ಯೂಸ್ ಕೊರಿ ಎಂದು ಪಂಡ ಒಂಜಿ ಬಿನ್ನೇರು ಬತ್ತಿರ್ನ ಸಾಲಿನಕ್ಕ ಒಂಜಿ ಬೊಲ್ಟುಗು ಬಿನ್ನೇರು ಬರ್ಪೆ ದಾದ ಕೊರ್ಪರಗಳಿಗೆ ಚಾ ಕೊರ್ಪ ಅವೇ ಬಿನ್ನೇರು ಮಧ್ಯಾಹ್ನ ಉಂಟಿಯರು ದಾದ ಕೊರ್ಪಾರು ಅವೇ ಬಿನ್ನೇರು ಬಯ್ಯ ಅಗಲ ಉಳ್ಳೇರು ದಾದ ಕೊರ್ಪಾರು ರಾತ್ರಿ ಉಂಟಿಯರು ಅವೇ ಬಿನ್ನೇರು ಬೊಲ್ಪುಗು ಬೀರ ಉಂಟಿಯರು ನಾಡದಾಕ ಕೊಡ್ಪಾರು ಅಂಚೆ ಎಣ್ಣೆ ಅದು ಆರು ಎಣ್ಣೆ ಆರು ಅಂಚನೆ ಎಣ್ಣೆ ಬೊಲ್ಪುಗಳ ಚಾರು ಆಯ್ ಬೊಕಲ ಉಂತೇನ ಮಾರಿ ಬರ್ತೀನಿ ಪೋಪುನಲ್ಲ ಇದ್ದಾನು ಬಯ್ಯ ಎಣ್ಣಿದೆ ಅಂಚ ಎಣ್ಣಿಜೇರು ಬಗ್ಗೆ ಒಳಗೆ ಐಕೋಸ್ಕರ ಆಗಿ ಜ್ಯೂಸ್ ಕೊಡ್ತೀನಿ ದಯವಿಟ್ಟು ಕೇಳ ನಮ್ಮ ಕಾರ್ಯಕ್ರಮಕ್ಕೆ ದಿವಕರನ್ನ ಈ ಪೊರ್ಲ ಗಂಟದ ರಿಸೆಪ್ಷನ್ ಬಂದಾಗ ನಮ್ಮ ಮಕ್ಕಳಿಗೆ ಒಂಜಿ ಜ್ಯೂಸ್ ಕೊಡ್ತೀನಿ ಎಂಚಾವ್ ಮಾಡೋದು ಮಕ್ಕಳ ಕೈಟಿ ಜ್ಯೂಸ್ ಕೊರಿಯ ಜ್ಯೂಸ್ ಪರಿಯಾರ ಅವೆಲ್ಲ ಲೆಕ್ಕದು ಅಂಚಾದ್ರೆ ಜ್ಯೂಸ್ ಬರ್ನ ಸುರುಕಿಯರು ಜ್ಯೂಸ್ ಎಟ್ಟೈತೆ ಒಂಜಿ ಚೂರು ಕಂಡೆನೆ ಕೊರಿಯಾರು ಜ್ಯೂಸ್ ಬೊಕ್ಕ ಜ್ಯೂಸ್ ಬರ್ಪುನಾರು ಎನರ್ಜಿ ಡ್ರಿಂಕ್ಸ್ ಬರ್ಪುನ ಅವು ಸಂಘ ಸಂಘ ಕೊಡು ಇಂಚೆ ಕೊಡು ಬಾಂಧವ್ಯ ಬಣ್ಣ ಇಂಚೆ ಕೊಡು ಈರ್ದಯಗರೆ ಕೊಡ್ತಾರೆ ಜ್ಯೂಸ್ ಫೇವ್ರೇಟ್ ಅದು ಚಿಕ್ಕ ಜ್ಯೂಸ್ ಫೇವ್ರೇಟ್ ಇರಿಗೆ ಆಂಡಲ ಒಂಜಿ ಪ್ರೀತಿ ಗೊತ್ತರ ಬರ್ತದೆ ಮೂಜಿನದಾರ ಈರ ಹಾ ಈರ್ ಈರ್ದಯಗರಿಗೆ ಗುರ್ಜಾರ ಜ್ಯೂಸ್ ಜ್ಯೂಸ್ ಅಂದ ಪೂರ ಖಾಲಿ ಅದು ఒక ಓಡೆ ಮಾರ್ಪುಣ ಜ್ಯೂಸ್ ಒರಿಂದ ತಮರ್ಪುಣ ಇಟ್ಟು ಒಂಜಿ ಚೂರು ಪಾತೆರ್ನ ಮೀನನ್ನು ಮಾತೇವಿ ಎಸ್ ಅಲ್ಲಿ ಇನ್ನೂ ಓಡೆ ಬಲಿ ಅದು ಚೂರು ತೀರು ಬಲಿ ಮದುವೆ ಅಲ್ಲ ತುಗೆ ಎಣ್ಣೆ ವರ್ಷ ಮದುವೆ ಅದೇ ಪತ್ನಿ ಐದು ಪರ್ದೆ ಮರೆತು ಹೋಯಿಲ್ಲ ಕಾಣು కొంచెం ಏತು ವರ್ಷ ಏನು ಮಾಡ್ತಾರೆ ಮಾತಾಡು ಮಾಡ್ಯಾರ ಅರೆ ಜ್ಯೂಸ್ గురించి వెచ్చ 14 ವರ್ಷ అండి వేరే మాట్లాడి ఏం మాతే ఆయన ఏం రెండు ಜನಕ್ಕೆ ಮದುವೆ ಈತ ಜನ ಬಲೆ ಸ್ಟೇಜ್ ಮೇಲೆ ಬಲೆ ಕೊಡ್ತಾರೆ ಮುಂಚೆ ದೇಶದಾರೆ ಕೊರ್ಲೆ ಪರ್ಲೆ ಬೊಕ್ಕದಾಯ್ತ ಮಾಡ್ಕೊಡಿ ಪರ್ಲೆ ದೇವಕರನ ಅಲಜಿ ಮ್ಯಾಂಗುದ ಅವು ಎನ್ನ ಅದೃಷ್ಟನ ಅದು ನಿಗಲೆ ಮಾತೇನ ಅದೃಷ್ಟನ ಗೊತ್ತಿಜಿ ಸ್ಟಾಪ್ ಗೊತ್ತಿ ನಮ್ಮ ಹಣ್ಣು ಜೋಪುಡು ಎಂಚಲ ಪರ್ಪ ಹೊರ ರಡ್ಡು ಸೈಡ್ ಹೊರ ಜೋರೈನ ತಾಟಿ ಕೊರ್ಲಿ ಒಂದು ಲಾಸ್ಟ್ ಕೊಂಜಿ ಮೌಲ್ಯತಿಗೆ ನಮ್ಮಕ್ಕೆ ನಮ್ಮ ಜೀವನ ಪೊಯ್ಲಿಕನೆ ಇಲ್ಲಡೆ ಜೋಕುಲು ತೆಲ್ತನ ದಿತ್ತಿನಾನ ಆ ಪೊಪ್ಪ ಅಮ್ಮಗೆ ಅವ್ವೇ ಖುಷಿ ಅಂಚನೆ ನಾವು ದಂಪತಿಗಳಾದ ಇಂಥ ದಿನ ನನ್ನ ಕಂಡನೆಗಳು ಒಂದು ಜ್ಯೂಸು ಕೊಡ್ತಾ ಪಂಡದು ಈ ತರ ಇನ್ನ ಗೊತ್ತಿಜಿ ಅಂಚನೆ ಅಂಚೆ ದೀತನೇ ಪರ್ದಾದಿ ಜನ ಬೊಕ ಇಂಚಿನ ಮುಂಚೆ ಬರ್ದ ಕೈಗೆ ಪತ್ತೊಂಡೆ ಅರೆ ಕೊರಿಯೆ ಬೊಕ ನೀರು ಪಂಡ್ಲಿಕ್ಕೆ ಕೊರಡೆ ಆತೀನಿ ಹೊರ ಈತ ಜನಕ್ಕೆ ಹೊರ ಜೋರೇನ ತಾಟಿಕೊರ್ರೆ అయితే ಬಹುಮಾನ ಕೊರಡೈನಿ ಸುರೂಕು ಜ್ಯೂಸ್ ಬರ್ದು ಖಾಲಿ ಉಂಟು ಬಾರಿ ಸೋಕಾದ್ ಜುಬ್ಬ ಪೂರ ಹಾರ್ದು ಬೇಗ ಬರ್ತದೆ ಮುಲ್ಪ ಪೂರ ಒಂಜಿ ವ್ಯವಸ್ಥೆ ಮಂತನ ಚಂದ್ರನ ಏರೆಂದು ಪೊಗ ಸ್ಟೇಜ್ ಮಿತಿ ಈ ಬಹುಮಾನ ರೆಡ್ಡಿ ಜನಕ್ಕೆ ಕೊರ್ಕ ಬಲೆ ಹಾ ಅಮ್ಮ ಬಲೆ ಪ್ರೈಸ್ ಕೊರ್ಕು ಬಿಡ್ಲಿ ಬಲೆ ಈ ಜನಕ್ಕೆ ಗುರಿ ಹಿರಿಯನ್ನ ಆಶೀರ್ವಾದ ಬೋಡು ಇಚ್ಛನೆ ಇಪ್ಪಡು ಪನ್ಪಿನಕ್ಕೆ ಬಲೆ ಇಂಚಿನ ಬಲೆ. ಬಲ್ಲಿ ನಿಖಿಲ್ ಜನ ಬಲ್ಲಿ ರಡ್ಡು ಜನಕ್ಕೆ ಒಂಜಿ ಬಹುಮಾನ ನೆನ್ಕೊರ್ಲಿ. ಇಂಚಿದುಲಿ ರಡ್ಡು ಜನ ಸೇರ್ದು ಇಂಚಿದುಲಿ. ಸೆಕೆಂಡ್ ಇಯರ್ ಬರ್ನಾಕಲಿ ಆಗ್ಲಿ ಕೊಟ್ಟೆ ಮೂಲಿ ಕೊಡ್ಲಿ. ಬೊಕ್ಕೊಂಜಿ ಮೂಚಿನದಾರ ತೀರತೆ ಆಗ್ಲಿ ಕೊಡ್ಲಿ. ಎಸ್ ನಿಖಿಲ್ ಜನ ಇರಬಲ್ಲಿ ಅಮ್ಮ ಇರ್ಬಲ್ಲಿ. ಇನ್ನಿತ ಮೇನ್ ರುವಾರಿ ನಕ್ಲು ಬುಳ್ಳಿ ನಕ್ಲು ಮುಕುಲು ಅಂಚಾದ ಈ ಬಹುಮಾನ ಆಗ್ಲಿ ಎರಡು ಜನಕ್ಕೆ ಕೊರ್ಲಿ. ನಿಖಿಲ್ ಜನ ಸೇರ್ದು ಆಗ್ಲಿ ಎದುರು ಬಲ್ಲಿ ನಿಖಿಲ್ ಎದುರು ಬಲ್ಲಿ. ಡ್ಯಾನ್ಸ್ ಒಂಜಿ ಒಂಜಿ ಡ್ಯಾನ್ಸ್ ಆದ ಬುಕ್ಕ ಹೊರ ಇಲ್ಲದಕ್ಕಿಲ್ಲ ಮದಿಮಲ್ಲ ಮದಿಮೈರ್ಲ ಎಸ್ ಮಾತೆಲ್ಲ ಬಲ್ಲಿ ಮದಿಮಲ್ಲ ಮದಿಮೈರ್ಲ ಮೂಲ ಎದುರು ಕುಲ್ಲದಿಪ್ಪಲೆ ಲಾಸ್ಟ್ ಹೊರ ವೇದಿಕೆ ಮಿತ್ತು ಬರ್ರೆ ಅನ್ಲಿಪ್ಪೆ ಆ ಬೊತ್ತುಗು ಬರ್ತಾರೆ ನಾಡು ಇತ್ತ ಒಂಜಿ ಪೊರ್ಲ ಗಂಟದ ನೃತ್ಯ ಆದ ಬುಕ್ಕ ಇಲ್ಲದಾಗ್ಲೂ ಹೊರ ವೇದಿಕೆ ಮಿತ್ತಿಗೆ ಬಲೆ ಈ ನೃತ್ಯ ಆದ ಬುಕ್ಕ ಒನಸದ ವ್ಯವಸ್ಥೆ ಆತಂಡೆ ಖಂಡಿತ ಬದಲ ಈ ದಿನ ಮಾತ್ರ ಒತ್ತೆ ಲೇಟ್ 10 ಗಂಟೆ 10 ನಿಮಿಷ ಅಂಡೆ ನಮ್ಮ ಮಾತೆಲ್ಲ ಈ ಪೊರ್ತುಡು ಆ రెండు ಜೋಡಿಲೆಗೆ ಆಶೀರ್ವಾದ ಮಲ್ಪರೆ. ಅಜ್ಜಿನ ಅಮ್ಮ ಪಿಜ್ಜಿ ಅಮ್ಮನ ಅಮ್ಮ ಅಜ್ಜಿ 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 ಅಜ್ಜಿನ ಅಮ್ಮ ಪಿಜ್ಜಿ ಅಮ್ಮನ ಅಮ್ಮ. ಎಸ್ ಆಜಿ ಬಂಡೇರ ಆಜಿ ಬಂಡೇರಾರು 7 ಪನ್ಪೇರು ಬಸ್ ಜಸ್ಟ್ ಆಜಿ ಬಂಡೇರು 7 ಪನ್ಪೇರು. ಎಸ್ ಮದಿಮಲ್ಲ ಮದಿಮೈರ್ಲ 5 ಕುಲ್ಲುಲು ಕುಲ್ಲುಲು ಮತ್ತೆ ಏ ಆಜಿ ಬಣ್ಣ ಹೋಗ್ಬೇಕ 5 ಜಾಸ್ತಿ ಪನ್ಪರೆ ಟ್ರೈ ಮಾಡ್ತೀವಿ. ಅಮ್ಮನ ಅಮ್ಮ ಅಜ್ಜಿ ಅಜ್ಜಿನ ಅಮ್ಮ ಪಿಜ್ಜಿ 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 ಅಮ್ಮನ ಅಮ್ಮ ಅಜ್ಜಿ ಅಜ್ಜಿನ ಅಮ್ಮ ಪಿಜ್ಜಿ. ಎಸ್ 7 ಬಂಡೇರ 7 ಏನ್ಮ ಬಂಡೇರು ಏನ್ ಮಾಡ್ದೆ ಜಾಸ್ತಿ ಒಂಜಿ ರೆಡ್ ಮೂಚು ಪನ್ಪರೆ. ಎಸ್ ಅದು ಜನ ಆಜಿವರಿ ಒಂಜಿ ಎನ್ಮ ಬಂಡೇರು ಈ ರೀತಿ ಒರ್ಮ ಪನ್ನಡು. ಅಮ್ಮನ ಅಮ್ಮ ಅಜ್ಜಿ ಅಜ್ಜಿನಮ್ಮ ಪಿಜ್ಜಿ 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 ಅಮ್ಮನ ಅಮ್ಮ ಅಜ್ಜಿ ಅಮ್ಮನ ಅಮ್ಮ ಅಮ್ಮ ಅನ್ನ 5 ಬಂಡೇರಾರು ಅಲ್ಲಿ ತಪ್ಪೇನು. ಎಸ್ ಭೂಮಿಕಾ ಬೊಕೊಂಜಿ ಬಲೆ 2 ಜನ ವೇದಿಕೆ ವೇದಿಕೆ ಬಲೆ ಅವಕಾಶ ಮಲ್ತು ಕೊರಿಯರು ಐಕಾದೆ ಅಂಚನೆ ನವ ದಂಪತಿಲಿ ಒಂಜಿ ಪೊರ್ಲ ಗಂಟದ ಕಾರ್ಣಿಕ ಮೇರೆ ಎಂಚಿನ ಆ ಕ್ಷೇತ್ರಡು 10:30 ಆ ಮಿಥುನ ಲಗ್ನಡು ಅರೆಗೆ ತಾಳಿ ಕಟ್ಟಿಯರು ಒಂಜಿ ಪುಗೆಲ್ಗೆ ನನೊಂಜಿ ಪುಗೆಲ್ ಅಪ್ಪನಂಚಿನ ಈ ಪರ್ವ ಕಾಲಡು ಈಗಲಿಗೆ ಆ ದುರ್ಗ ಪರಮೇಶ್ವರಿ ಅಪ್ಪೆ ಅಂಚನೆ ಸಾವಿರ ಸೀಮೆದ ಒಡತಿ ಪುರಂದಪ್ಪೆ ರಾಜರಾಜೇಶ್ವರಿ ಅಂಚನೆ ಕಾರ್ಣಿಕನ ಮೇರೆನ ನಮಕ್ ಮಾತೆರೆಗಳು ಬಂಗಾನಗ ಕಟೀಲ್ದಪ್ಪೆ ದುರ್ಗ ಪರಮೇಶ್ವರಿನ ಆಶೀರ್ವಾದ ನಿಗಳಿಗೆ ಇಪ್ಪಡು ಈ ಮಾತು ಕುಟುಂಬದ ಇಲ್ಲದಕ್ಕೆ ತಿಕಡು ಪಂಪಿನಂಚಿನ ಹೊರಟು ಮಾತೆಲ್ಲವರ ಎದುರು ಬರುತ್ತೆ ನಿಖಿಲ್ ಕುಲ್ಲೆ ನಿಖಿಲ್ ಎದುರು ಬರುತ್ತೆ. ಈ ಪೊಟ್ಟು ಖಂಡಿತ ಬದಲ ನಮ್ಮ ಮಾತೆಲ್ಲ ಪನ್ಪ ಜಾಯಿಂಟ್ ಫ್ಯಾಮಿಲಿ ಪನ್ಪ ಅವೇ ಕೂಡು ಕುಟುಂಬ ಅಂದ್. ಈ ಕೂಡು ಕುಟುಂಬ ಅಂತ ತನ್ನಗ ಈ ಪೊರ್ಲ ಗಂಟದ ಕೃಷಿ ಪ್ರಧಾನ ಭೂಮಿಡು ಮಾತೆಲ್ಲ ನಮ್ಮ ಮಾತೆಲ್ಲ ಒಂಜೇ ಪಂಡದು ಕೃಷಿನ ಮಾಡ್ತದೆ ಜೀವನ ಮಾಡ್ಕೊಂಡು ಬೇರೆ ಬೇರೆ ಕೆಲಸ ಮಾಡ್ತದಲ್ಲ ಕೃಷಿನ ಗುರ್ತು ಕೊರಂದೆ ಈ ಪೊರ್ಲ ಗಂಟದ ಈ ಕೃಷಿನ ಮಾಡ್ತದೆ ನಮಕ್ ಮಾತೆಲ್ಲ ಮಾದರಿ ಆತನ ಈ ಸಂಸಾರ ಈ ದಿನ ಈ ಪೊರ್ಲ ಗಂಟದ ಹುಡುಗಗೆ ಮದಿಮ ಮತ್ತು ಕೊರ್ನಂಚಿನ ಈ ಪರ್ವ ಕಲಡು ಆ ಅಪ್ಪೆ ಆಶೀರ್ವಾದನ ಕೊಡ್ತಾರೆ. ಅಂಚನೆ ಈ ಜನ ಮೊದಲೇ ಗುರು ಹಿರಿಯರಾದಿದ್ದು ಇಲ್ಲದ ಕಲಿದ್ದು ನೆರೆಕೆರೆದಾಗಿದ್ದರು ದೋಸ್ತಿನಕ್ಕೆ ಮಾತೆಲ್ಲ ಬರ್ತದೆ ಆಶೀರ್ವಾದ ಮಾಡ್ತೀರಿ. ಅವಕಾಶ ಮತ್ತು ಕೊರ್ನಂಚಿನ ಎಂಕಲ ನಿಕ್ಲೆಗ್ಲ ಧನ್ಯವಾದ ಕೊಡೋದು ಮಾತು ತುಳುವ ನಾಡ್ದು ಮೊದಲೇ ಆ ಚಂತೂರು ದುರ್ಗ ಪರಮೇಶ್ವರಿ ಅಪ್ಪಿಡ ಒಂದು ಪ್ರಾರ್ಥನೆಯನ್ನು ಮಲ್ತನುಗ ಬುಟ್ಟುಡು ತುಳುಪ ತಿಂಬರೇನು ನಟ್ಟುವೆ ತುಳುವಪ್ಪಯ್ಯ ನೀನು ಜನಪತ್ತಿನ ಕೇಳು ಕೂತದ ಲಕ್ಕಲ ನಂಜಿ ನರ್ಕಟೆಗೆ ತೊಟ್ಟು ಗಿಡಕುಲ ಕಂಠೇನು ದಾಪನ ಕಂಟಕ ಕರಿಪುಲ ಒಟ್ಟುಗು ಬದುಕುನ ಗೇನ ಈ ಕೊರ್ಲ ಉದಿಯ ಬೆರಡು ಆ ಗಾಳಿ ಕಡಲದ ಉಲೈ ಪುಟ್ಟ ಉಡಿ ಗೇನ ಉಡಲದ ಉಲೈ ಯಾನು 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 ಪಂಪಿನ ಅಂಟು ಪೋವಡು ಬಿದೈ ಮೆಗ್ಗಿ ಪಲಯೆ ನಟ್ಟು ಪುಟ್ಟ ಉಡಿನಿ ಒಟ್ಟುಡು ತುಳುವ ತೆಂಬರೇನು ನಟ್ಟುವೆ ತುಳುವಪ್ಪಯ್ಯ ನೀರೇನು ಡೆನ್ನ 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 ಪಂಪಿನ ಸೊರ ಲಕ್ಕಿನಗ ಎನ್ನ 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 ಪಂಪಿನ ಅಂಟು ಬಲಿಪುನಗ ನಮ್ಮ ನಮ್ಮ ಪಂಪಿನಂಚಿನ ಈ ಊರಲ್ಲಿ ಈ ಪೊರ್ಲ ಗಂಟದ ವೇದಿಕೆ ನನ್ಪುನಗ ಒಟ್ಟುಡು ತುಳುವ ತೆಂಬರೇನೆ ನಟ್ಟುವೆ ತುಳುವಪ್ಪಯ್ಯ ನೀರು ಪಡೆದು ಇದನ್ನ ಮಾತ ಬಿನೆರಕ್ಕೆ ರಡ್ಡು ಕೈಟು ಜೋರಾಯಿನ ತಾಟಿಗೊಳ್ಳೆ ಈ ಪೊರ್ಲ ಗಂಟದ ಈ ಸಂಸಾರಕ್ಕೆ ಅಂಚನೆ ಈ ಪೊರ್ಲ ಗಂಟದ ನವ ದಂಪತಿಲಿಗೆ ನಿಗಳ ಮಾತೆನ ಆಶೀರ್ವಾದವನ್ನು ಕುಡರ ರಡ್ಡು ಕೈತ ಜೋರಾಯಿನ ತಾಟಿಗೊಳ್ಳೆ ಯುವಕರನ್ನ ಅಂಚನೆ ವಿಘ್ನಿಸಿ ನೀರಿಗೆ ಆ ದಿವ್ಯ ಆರೋಗ್ಯ ಸುಖ ಸಂಪತ್ತನ್ನು ಕೊರಡು ನಿಗಳ ಜೀವನ ಸುಖಕರವಾದ ಇಪ್ಪಡು ಮನಸ್ಸು ಚುರುಡು ಮಾತ ಸಂಸಾರಕ್ಕೆ ಎನ್ನ ಪರವಾದ ಧನ್ಯವಾದ ಧನ್ಯವಾದ ಧನ್ಯವಾದ. ನಿಮಗೆ ಮಾತೆಲ್ಲ ಇದು ಗೊತ್ತು 7 ವರ್ಷದ ಇಲ್ಲಿ ಬರ್ತಿದೆ 7 ವರ್ಷದ ಅಜ್ಜಿಯರು ಬರ್ತಿರಲ್ಲ ಆಶೀರ್ವಾದಗೊಂಡ ರಡ್ಡು ಕೈ ತಾಟಿ ಕೊರಿಯರತೆ ನಿಖಿಲ್ ದೇವರನ್ನ ಕೊಡೋದು ನಿಮಗೆ ಪ್ರೀತಿಪೂರ್ವಕ ಧನ್ಯವಾದ ಕೊಡೋದು. ಈ ಕೊರಲ ಗಂಟದ ವ್ಯವಸ್ಥೆ ವ್ಯವಸ್ಥೆ ನಮ್ಮ ಒಣಸದ ಅಂಚನೆ ಮಾತೆಲ್ಲ ಒಣಸು ಮಲ್ಪೊಲಿ ಮಾಡಿದ ನಿಗಳ ಗುರು ಹಿರಿಯ ಮಾಡ್ತೇನೆ ಒಣಸಿದ ಬೋರ್ಡ್ ಮಾಡಿದ ನಿಗಳ ಕುರುಡ ಬಿನ್ನಯ ಮಕ್ಕಳು ಸೇರಿದಿನಕ್ಲೆಗೆ ಇಲ್ಲದಕ್ಕೂ ಪರ್ವಾದೆ. ಭೂಮಿಕಾ ಭೂಮಿಕಾ ಚೂರಿನ ಇಲ್ಲದಕ್ಕಲ್ಲಿ ವರ ಕಂಡನಿಗುಳಿದಿ ಇಳಿತ ಕೊರ್ಲುಗಟ್ಟದ ದಾಂಪತ್ಯ ಜೀವನ ಕಲ್ತಿನ ಜನ 6 ಜನ ಅಂಚನೆ ಇಲ್ಲದಕ್ಕಲ್ಲಿ ಒಂಜಿ ಗಳಿಗೆಗೆ ವೇದಿಕೆ ವೇದಿಕೆ ಮಾತೆಲ್ಲ ಹೊರಡುವುದು ಎನ್ನ ವಿಘ್ನ ಮುಟ್ಟಿರುವೆ ಇನಿತ ದಿವಕರ್ ಅಂಚನೆ ಮದಿಮಾಲು ಮಹರ್ಷಿ ಇತಿನಲ್ಲ ವೇದಿಕೆ ವೇದಿಕೆ ಬರಡು ಇಲ್ಲದಕ್ಕಲ್ಲಿ ಏರಲ್ಲ ಬಿಸಿ ತನ್ನ ಬಚ್ಚಿ ಇಜಿನಲ್ಲ ಆನನ ಅಬಲ್ ಎಸ್ ವೇದಿಕೆ ವೇದಿಕೆ ಬಲೆ ಇಲ್ಲದಕ್ಕಲ್ಲಿ ಒಂಜಿ ಗಳಿಗೆಗೆ ಇಲ್ಲದಕ್ಕಲ್ಲಿ ಹೊರ ವೇದಿಕೆ ಬಲೆ ಐದು ಕುಳ್ಳುದು ಕುಳ್ಳಿ ಕುಳ್ಳಿ ಐದು ಕುಳ್ಳಿ ನನಂಜಿತ ನನಂಜಿತೆ ಮಲ್ಲ ಬಹುಮಾನ ಕುಲ್ಲುದ ನಕ್ಲೆಗೆ ಒಂಜಿತೆ ಒಂಜಿ ಅವಕಾಶ ಕುಲ್ಲುದ ನಕ್ಲೆಗೆ ಏರು ಪಾತಿರ್ಬಾರ್ದು. ಇತ್ತೆ ಇಂಚಿನ ಅದಕ್ಕೆ ಅಮ್ಮನ ಅಮ್ಮ ಇರುಗದಾದವರು ಅಜ್ಜಿ, ಅಜ್ಜಿನ ಅಮ್ಮ ಇರುಗದಾದವರು ಪಿಜ್ಜಿ. ಅಮ್ಮನ ಅಮ್ಮ ಅಜ್ಜಿ, ಅಜ್ಜಿನ ಅಮ್ಮ ಪಿಜ್ಜಿ. ಐಮೆ ಒಂಜಿ ನಿಮಿಷ ಸ್ಪೀಡ್ ಅದು ಇಂಚ ಪನ್ಪು ಗೊತ್ತಾಯ್ತು. Repeat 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 ಪನ್ನೊಂದು ಇಪ್ಪಡಿ ಈಗ ಒಂಜಿ ಮಲ್ಲ ಬಹುಮಾನ ಇಲ್ಲದಕ್ಕೆ ಹೊರ ವೇದಿಕೆ ಮೆತ್ತಿರ್ಬೋದು ಮದಿಮಾಲು ಅಂಚನೆ ಮಾತಿರಲ್ಲ ಹೊರ ಈ ಒಂಜಿ ಗೊಬ್ಬ ಪೆಟ್ಟಿಗೆ ಬರ್ಪೇನೆ. ಎಸ್ ಸರಿ. काजळ लावून आले मी आज, असं नका बघू पाहो येते मला लाज. केला शृंगार आज घातलाय साज, दिसते मी भारी जणू जरा मी खास. नखरेवाली कुठे निघाली घालून साडी लाल गुलाबी, पागल करते तुझे मोरनिशी चाल. गुलाबी साडी आणि लाल लाल लाल, दिसते मी भारी माझा फोटो माझा काढ. गुलाबी साडी आणि लाल लाल लाल, दिसते मी भारी माझा फोटो माझा काढ. हाँ हवा हवा खुशबू लुटा दे, कहाँ खुली हाँ खुली जुल्फ बता दे, अब उसका पता दे जरा मुझको बता दे, मैं उससे मिलूंगा एक बार मिला दे यार, मिला दे यार, मिला दे. हवा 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 खुशबू लुटा दे. ಬರೆಯೋಳು ಎಂ ಟಿವಿ ಸುಬ್ಬುಲಕ್ಷ್ಮಿಗೆ ಬರೆಯೋಳು ಬರೆಯೋಳು, ಸಿ ಟಿವಿ ಮಾತಗೌಡ್ರಿಗೆ ಬರೆಯೋಳು ಬರೆಯೋಳು. ಸೆನ್ಸರ್ ಇಲ್ಲದೆ ಎಲ್ಲ ತೋರಿಸೋ ವಿ ಚಾನಲ್ ತರ ಕೆಲಸ ಮಾಡೋ ಆಳು ನಾಳು. ಮೂಜಿ ಮೊನೆ ತೋಜೊಂದುಂಡು, ಆಜಿ ಕಣ್ಣು ತೂವೊಂದುಂಡು, ಲೆತ್ತನ ಲೆತ್ತನ ಈಯನ ಲೆತ್ತಿನಿ ಇಜ್ಜಿಂದ ಲೆಪ್ಪುಲಗೆ, ಬಜ್ಜಿರ ತಿನ್ನೆರ ಬೋಡು ಸುಣ್ಣ ಕೊರ್ಪನ ಪಲ್ಲಗ. ಮಾಯಾವಿ ಮಿನುಗು ನೀನು, ಮುಂಜಾನೆ ಬಿಸಿಲು ನೀನು, ಸೋತೆ ಹೋದೆ ಸೋತೆ ಹೋದೆ ಸೋತೆ ಹೋದೆ ಸೋತೆ ಹೋದೆ ಸೋತೆ ಹೋದೆ. ನೀ ಮೊದಲ ಕೊನೆಯ ಆಸೆ, ನನ್ನ ಎದೆಗೆ ಹಿಡಿಸೋ ಭಾಷೆ. Mobile.